ಫ್ರೆಂಡ್ಸ್, ಎಂಚೊಲ್ಲಾರು ಮಾತೆರ್ಲ ಖುಷಿಟುಲ್ಲಾರ್ ಯಾನ್ ಇನಿ ಒಂಜಿ ಪೋಯಿ ಸಾರಿ ಯಾನ್ ಏನೋ ನೆಟೇನೆ ನಮನ ಕಂಪಿನ ಬರ್ಪುನ ಅಕ್ಕಡಂತೆ ದುಂಬು ಕನತ್ ಕೊರೊಂತೆರ್ ಬೀಜ ಗೋಂಕು ಪೂರ ಒಟ್ಟಿಗೆ ಎಂಕ್ ಉಂದು ಅಡ್ಡೆ ಮಲ್ಪರೆ ಕನತ್ ಕೊರೊಂತೆರ್. ಇತ್ತೆ ಕಂಪಿನ ಬಂದಾಯಿನೆಡ್ದಾದ್ರ ಪೋಯಿ ಸಾರಿ ಕೇಂದಿತ್ತೆ ಆರ್ ಪಂಡೆರ್ ಇರ್ ಲೇಟ್ ಕೇಂಡಾರ್ ಬರ್ಪಿ ಸಾರಿ ಇರೆ ಫಸ್ಟಿಗೆ ಯಾನ್ ಗೋಂಕು ಕಂತ್ ಕೊರ್ಪೆ ಇರ್ ಅಡ್ಡೆ ಮಲ್ಪುಲೆಂದ್. ಅಂಚಾದ್ ಪಾಪ ಈ ಸಾರಿ ಫಸ್ಟಿಗೆ ಎಂಕ್ ಗೋಂಕುದೊಟ್ಟಿಗೆ ಬೀಜ ಸಮೇತ ಕಂತ್ ಕೊರ್ತೆರ್. ದಾಯೆ ಪಂಡ ಬೀಜದ ಪಾಯಸ ಮಲ್ಪುಲೆಂದ್ ಪಂಡುದು ಕಂತ್ ಕೊರ್ತೆರ್. ಯಾನ್ ಮುಲ್ಪ ಬೀಜದ ಪಾಯಸ ಮಲ್ಪುಜಿ, ಒಂತೆ ದೈ ಮಲ್ಪುಗ ಅಲ್ಪ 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 ದೂರ ದೂರ ಬಿತ್ತು ಬಾಂಡ ಒಂತೆ ದೈ ಆಪುಂಡು. ಅರ್ಧ ಕೇರ್ನ ಉಂತುನು ಮೂಜಿ ವರ್ಷ ಆನಗ ನೆಟ್ಟು ಗೋಂಕು ಆಪುಂಡು ಅವು ಪಂಡ ಕಸಿತ ಗೋಂಕುಗೆ ಅಂಚ ಬೀಜಗೆ ಅಂಚ ತೂಲೆ ಮಸ್ತ್ ಕಂತ್ ಕೊರ್ತೆರ್ ಎಂಕ್. ಇತ್ತೊಂದು ಅಡ್ಡೆ ಮಲ್ಪುಗ ಅಂದ್ ಯಾನ್ ಇನಿ ಕನತ್ ಕೊಂಡೆ ಇನಿಯೇ ಮಲ್ಪುಜಿ ದಾಯೆ ಪಂಡ ಎಲ್ಲೆ ಅಂಡ ಎಲ್ಲೆ ಒಂಜಿ ಎಂಚಲ ಆವು ತೊಂದರೆ ದರಟ್ ಮೈ ತೀಂಡಲ ಆಪುಂಡು ಕಡೆದು ಇಜ್ಜಂಡ ಗಟ್ಟಿ ಮಲ್ತುಂಡಲ ಅವು ಇಷ್ಟ ಆಂಡ ಅವು ಎಲ್ಲ ಮಲ್ಪುಗ. ಐಕ್ ಎಲ್ಲೆ ರಾತ್ರಿ ಜೆಪ್ಪುನಗ ಮಲ್ತುದು ಬೆಯ್ಯಾರ್ ದೀಂಡ ಎಲ್ಲ ಅಂಜನ್ನ ಮಗಲ್ ಬರ್ಪೊಲು ಅಲೆಗ್ಲ ತಿಂಡ್ರೆ ಆಪುಂಡು. ಪಂಡ ಅಪರೂಪ ಆತೆ ಅಂಚ ನಿಕುಲು ತೂಲೆ ನಮ ಗೋಂಕುದ ಅಡ್ಡೆ ಎಂಚ ಮಲ್ಪುನು ಉಂದು ತೂಲೆ ನಿಕುಲು ಗೋಂಕುದ ಅಡ್ಡೆ ಮಲ್ಪುವೆರ್, ಗೋಂಕುದ ಗಂಗಸರ ದೆಪ್ಪುವೆರ್ ಅಂದು ಪೂರ ದುಂಬು ಪೂರ ಎನ್ನ ಅಜ್ಜಿಲ್ಲಾಲ್ ಮಲ್ಲ ಮಲ್ಲ ಬಾರೆ ಗೋಂಕು ಅಂದ್ ಪನ್ಪೆರ್. ಮಲ್ಲ ಮಸ್ತ್ ಒಂಜಿ ಗೋಂಕು ದಾಲ ಒಂಜಿ ಕಾಲ್ ಕೆಜಿ ಇತ್ತುಂಡು. ಬಾರೆ ಗೋಂಕು ಮಂಜಲ್ ಗೋಂಕು ಬೊಕ್ಕ ಕುಡ ಕೆಂಪು ಪಿಂಕ್ ಚಾ ಕಲ್ಲರ್ ಕಲ್ಲರ್ ದಿಪ್ಪೆದುಂಡು. ನಮ ಎಲ್ಲಿ ಇಪ್ಪುನಗ ಅಜ್ಜಿಲ್ಲಾಲ್ ಇಪ್ಪುನಗ ಏತ್ ಇಡೀ ದಿನ ಗೋ ಮರತ್ತ ಬೀಜದ ಮರತ್ತ ಮುದೆಲ್ ಇಪ್ಪೆದುಂಡು. ಒಂಜಿ ರಡ್ಡ್ ಮೂಜಿ ಗೋಂಕು ತಿಂದುದೇ ಬಂಜಾರ ಆವೊಂದಿತ್ತುಂಡು ಅಂಚ ಮಸ್ತ್ ತಿನ್ನೊಂದಿತ್ತ ದುಂಬು. ಇತ್ತೆ ಒಂಜಿ ಗೋಂಕು ತಿನ್ನರ್ಲ ಆಪುಜಿ ನಮಕ್. ತೂಲೆ ಯಾನ್ ಎಂಕ್ ಮಸ್ತ್ ಕಂತ್ ಕೊರ್ತೆರ್ ಪಾಪ. ಈತ್ ಪತ್ತೊಂದತ್ ಕಂತ್ ಕೊರ್ತೆರ್. ನೆಟ್ ಮಾತ ಗೋಂಕು ಎಡ್ಡೆ ಉಪ್ಪಂದ್ ಬೊಕ್ಕ ಮಾತ ಗೋಂಕು ಬೊರ್ಚಿ ನಮಕ್. ನಮ ಒಂತೆ ಕಾಯನ್ನ ಪೂರ ಒಟ್ಟಿಗೆ ಉಂಡು ನೆಟ್ ಬೀಜ ಸಮೇತ ನೆಟ್ ಬುಡ್ತೆರ್ ಪಾಪ. ತೂಲೆ ಯಾನ್ ಇತ್ತೆ ಬಟ್ಟೆಗ್ ಪಾಡ್ಗ ನಮ. ತೂಲೆ ವಾ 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 ಕಲರ್ ಕಲ್ಲರ್ ಉಂಡು ಉಂದು ಈ ಪಿಂಕ್ ಕಲ್ಲರ್ ದುಂಬೆನ್ನ ಅಜ್ಜಿಲ್ಲಾಡ್ ಇಪ್ಪೆದುಂಡು. ಈ ಪಿಂಕ್ ಕಲ್ಲರ್ ಬೊಕ್ಕ ಅಂಚಿನ ಇಂಚಿನ ಪಂಡ ಉಂದು ಒಂಥರ ಮಂಜಲ್ ಉಂದು ಪೂರ ಅಜ್ಜಿಲ್ಲಾಡ್ ದುಂಬೆನ್ನ ಇಪ್ಪೆದು ಮಸ್ತ್ ಇಪ್ಪೆದುಂಡು. ತೂಲೆ ನೆಟ್ ಬೀಜ ಸಮೇತ ಉಂಡು ಆರ್ ಪಂತೆರ್ ಪಾಯಸ ಪಾಡ್ದು ಪಾಯಸ ಮಲ್ಪುಲೆಂದ್. ಪಾಯಸ ಎಲ್ಲ ಮಲ್ಪೊಲಿ ನೆಟ್ ಒಂಜಿ ಗೋಂಕು ಪೂರ ದೆತ್ತುದಾನಗ ಒಂಜಿ ಕಾಲ್ ಒಂಜಿ 400 ಕೆಜಿ ಬೀಜ ಉಪ್ಪು ಮಲ್ಲ ಮಲ್ಲ ಬೀಜ ಅಲ್ಲ ನಮಕ್. ತೂಲೆ ಮಲ್ಲ ಬೀಜ ನೆಟ್ ಉಂದು ಬೆನ್ನಿನ ಬೀಜ ಅಂದ್ ಪನ್ಪ ನಮ ಅಂಚ ಉಂದು ಅಂಚ ಉಂದು ಊರ್ದ ಬೀಜ ಮಾತ್ರೆ ಊರ್ದ ಬೀಜ ಅಂದ್ ನೆಕ್ ಪುದರ್ ಅಂಚ. ಉಂದು ಎಂಕಲ್ನ ದುಂಬು ಲಾರೆಟಾಡ್ ಯಾನ್ ಎಲ್ಲಿ ಇಪ್ಪುನಗ ಬೇಲೆ ಮಲ್ತೊಂದಿಪ್ಪುನಗ ಉಂದು ಎಲ್ ದುಂಬು ಎಂಕುಲು ಎಲ್ಲಿ ಎಲ್ಲಿ ಉಪ್ಪುನಗ ಲಾರೆಟಾಡ್ ಇಂಚಿನ ಪಜ್ಜಿ ಬೀಜ ಒಂಜಿ ಮೂಜಿ ನಾಲ್ ದುಂಬು ಉಂಗಾದ್ ದಿಂಜಾದಿ ಅರೆಪ್ಪೆದುಂಡು. ಎಂಕ್ಲ ರೈಟ್ರ್ ಪನ್ಪುಂಡು ದಿಂಜಾಲೆ ಬಲ್ಲೆ ಬಲ್ಲೆ ಬರ್ಸ ಬರ್ಪುಂಡು ಅಂದ್ ಬಯ್ಯನಗ ದಿಂಜಾದಿ ಇಪ್ಪುಂಡು ಗೋನಿಡ್. ಉಂದು ಪೂರ ಮಸ್ತ್ ಸೋಕು ಆವೊಂದಿತ್ತುಂಡು ಅಪಗದ ಪೂರ ಎನ್ನುನಾಗ ಆಸೆ ಆಪುಂಡು. ಅಂಚಿತ್ತ ದಿಂಜಾರ್ಲ ತೀರಂದ್ ಅಪ ಪಾರ್ ಪೋದು ಒಂಜಿ ಎಂಕ್ ಎಂಕಲ್ನ ನಾಲೈನ್ ಗೋಣಿ ಆಂಡ ಒಂಜಿ ವೇಳೆಗ್ ಎನ್ನ ಇದು 5 ಗೋಣಿ ಆನ್ ಜಿಂಜ ದೀಯಂಡ ಅಪಗ ಏತ್ 5 ರೂಪಾಯಿ ಇಪ್ಪೆದುಂಡ ದಾನ್ನಲ್ಲ 5 ಗೋಣಿಗೆ 25 ರೂಪಾಯಿ ಆಪೆದುಂಡು. ಅವು ಒಂಜಿ ಬೇತೆನೆ ರೈಟ್ ಒಂಜಿ ನಮಕ್ ಸಂಬಳ ಕೊರೊಂತೆರ್ ಅವು ಒಂಜಿ ಬಾರಿ ಖುಷಿ ಎಂಕ್ಲೆಗ್. ಇತ್ತೆ ಒಂಜಿ ಗೋಣಿಗೆ ಒಂಜಿ 100 ರೂಪಾಯಿ 50 ರೂಪಾಯಿ ಉಪ್ಪದಾನ್ನ ದುಂಬು ಅಂಚ ಅಂಚಾದಿಪ್ಪುನ ಎಂಕಲೆ ಬಾರಿ ಖುಷಿ ಆಂಡ್. ಇಂದು ಪೂರ ಗೋಂಕು ನೆತ್ತ ಅಡ್ಡೆ ಮಲ್ಪರೆ ಆಪುಂಡು. ಬೊಕ್ಕ ಗಂಗಸರ ದೆತ್ತೊಂದಿತ್ತೆರ್. ಓ ಬತ್ತೆಪ್ಪ ಹಾಂ ತೂಕ ಎಲ್ಲ ಅಡ್ಡೆ ಮಲ್ಪುಗ. ಗೋಂಕು ತಿಕ್ಕುಂಡು ಎಡ್ಡೆ ಗೋಂಕು ಬೊಕ್ಕ ತೂಲೆ ಈತ್ ಎಡ್ಡೆ ಇಜ್ಜಿ ಹಾಲಾತುಂಡು ಒಂಥರ ಬೊಕ್ಕ ಒಂತೆ ಬೀಜ ತೂಲೆ ಆಯ್ತಾ ಪೂರ ಬೀಜನ ದೈ ಮಲ್ಪುಗ ಪೂರ ದೈ ಮಲ್ತುದು ನಡೊಡು ಅಲ್ಪ ನಡೊಡು ಮಲ್ಲ ಆವೊಡು ದೈ ಬೊಕ್ಕ ನಡ್ರೆ ಎಡ್ಡೆ ಆಪುಂಡು. ಬೀಜ ಎಂಚ ಉಂಡು ತೂಲೆ ಮಲ್ಲ ಮಲ್ಲ ಬೀಜ ಊರ್ದ ಬೀಜ ನುಂಗಾವೊಡು ನೆನ್ ನುಂಗಾಯಿಂಡಪ್ಪ ಉಂದು ಮಂಗೆ ಬರ್ಪುಂಡು ಎಲ್ಲ ನನ್ನ ಬೆತ್ತ ಪಾಡ್ಗ ಗೋಂಕು ಈತ್ ಗೋಂಕು ಅಡ್ಡೆ ಮಲ್ಪುಗ ಪನ್ಪೇನೆ ಇಂಚಿನ ಅಡ್ಡೆ ಅಂದ್ ದೋಸೆ ಮಲ್ಪರ್ಲ ಆಪುಂಡು ಶೋಕು ಮಲ್ತದು ಎಲ್ಲ ಬೊಲ್ಪು ದೋಸೆ ಕಡೆದು ಮಲ್ಪರ್ಲ ಆಪುಂಡು ರೊಟ್ಟಿದ ಲೆಕ್ಕ ಶೋಕು ಆಪುಂಡು ಗಟ್ಟಿಲ ಆಪುಂಡು ಹೂ ಬೋಡ ಮಲ್ಪುಗ ನಮ್ಮ ತೂಕ ದೋಸೆಲ ಆಪುಂಡು ಮಸ್ತ್ ಸೋಕು ಆಪುಂಡು ದೋಸೆ ಮಲ್ತುಂಡ ಬೊಕ್ಕ ಐತ ಗಟ್ಟಿಲ ಆಪುಂಡು ಹೂ ಬೋಡವು ಎನ್ನ ಮಗಲ್ಡ ಕೇನ್ಗ ಬೊಲ್ಪು ಬರ್ಪೋಲು ಎಂಜಿನ ಮಲ್ಪೊಂದು ಎಲ್ಲ ಬರ್ಪೋಲು ಎಂಕ್ ದೋಸೆ ಮಲ್ಪುಗಂದ್ ಆಪುಂಡು ಒಂತೆ ರಡ್ಡ್ ಬಾವು ಅರಿ ಪಾಡ್ದ್ ಒಂಜಿ ರೊಟ್ಟಿದ ಲೆಕ್ಕ ಮಲ್ತುಂಡ ಎಡ್ಡೆ ಆಪುಂಡು ನೆಕ್ಕ್ ಹೂವಾಂಡ್ಲ ಒಂಜಿ ಕಜಿಪುದ ಒಟ್ಟಿಗೆ ತಿನರೆ ಮಸ್ತ್ ಸೋಕು ಆಪುಂಡು ತೂಕ ದಾದ ಮಲ್ಪುನಂದು ಅದೇ ಬೇಗ ಬೇಗ ಬರ್ಪೋಲು ಗೋಂಕು ಬಂಡೆ ತಿನ್ನಿಂದೆ ಗೋಂಕು ತಿನ್ನೆ ಇಷ್ಟ ಪೆತ್ತಲೆಗ್ ಮಸ್ತ್ ಕುರಿದ್ ನಕ್ಲೆ ಪಾಡಲ ಆಪುಂಡು ತಿನ್ನೆ ಆಲ್ ಫಸ್ಟ್ ತಿನ್ಪುನು ಗೋಂಕು ತಿನ್ನೆ ಚೋಕುಂಡೆ ಅಲ್ ಫಸ್ಟ್ ತಿನ್ಪುನು ಗೋಂಕು ಅಲೆಗ್ ಎಂಜಿನಂದೆ ಗೊತ್ತುಜ್ಜಿ ಪೋಯಿ ಸರಿ ಎಲ್ಯ ಬಾಲೆ ಇತ್ತು ಅಲಾತೆ ಅಂಚ ತಿನ್ನೆಯಾ ಎಡ್ಡೆ ಆಪುಂಡು ತಿನ್ನೆ ಅಲೆಗ್ ಎಂಜಿನಂದೆ ಗೊತ್ತುಜ್ಜಿ ಉಂದು ಎಂಚಿನ ಅಂದ್ ಆತನ ಅಲೆಗ್ ನೆ ನೆ ತಿನ್ನೆ ತೂಲೆ ನೆ ಚೀಪೆ ಉಂಡು ತೂಲೆ ಅಲ್ಲ ಅಮ್ಮಂಡ ಸೋಕುಡು ತಿಂತೋಲು ತಿನ್ನಿಯಾ ತಿನ್ ತಿನ್ ಹಾಂ ಬಾರಿ ಸೋಕುಂತುಲ್ಲೆ ತಿನ್ನೆ ಬನ್ನ ತಿನ್ನೆ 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 ತಿನ್ಪು ಜೋಲು ಬೊಕ್ಕ ತಿನ್ನುವೋಲು ತಿನ್ನು ಇತ್ತೆ ಬಂಜಿಡು ಉಂಡು ಗಟ್ಟಿಡು ಅರ್ಕಂಜಿ ಪೂರ ಪರ್ದ್ ತಿನ್ನು ಚೂರು ಚೂರು ನಕ್ಕದಾನ ತಿನ್ಪೋಲು ತಿನ್ನಿ ತಿನ್ನೆ ಎಡ್ಡೆ ಉಂಡು ತಿನ್ನಿ ಗೋಂಕಾವು ತಿನ್ನ ಅಲ್ಲೇ ತಿಂದೋಲು ತಿಂದೋಲು ಯಾನ್ ಒಂಜಿ ಈತ್ ನೆನ್ನೆ ಅರಿನ್ಲ ನೆನ್ನುಲ ಒಟ್ಟಿಗೆ ಪಾಡ್ದ್ ಕಡೆಕ್ಕ ತೂಲೆ ಮೂರ್ದು ಪೂರ ದೀಯೆ ನಮ ಎಂಜಿನ ಪಂಡ ರೊಟ್ಟಿ ಮಲ್ಪುಗ ಗೋಂಕುದ ರೊಟ್ಟಿ ಮಲ್ಪುಗ ಶೋಕು ಆಪುಂಡು ಬಲಂತಾರಿಲ ನೆನ್ನುಲ ಪಾಡ್ದ್ ಒಟ್ಟಿಗೆ ಕಡೆಕ್ಕ ಮೂರ್ದಾಂಡ್ ಅರಿಲು ಉಂಬುದು ಅರಿನ್ಲ ನೆನ್ನುಲ ಒಟ್ಟಿಗೆ ಪಾಡ್ಗ ಒಟ್ಟಿಗೆ ಪಾಡ್ದ್ ಕಡೆಕ್ಕ ಶೋಕು ಆಪುಂಡು ರೊಟ್ಟಿ ನಮ ನೆಟ್ಟ ಗೋಂಕುದ ಅಡ್ಡೆ ಮಲ್ಪ ರೆಡಿ ಮಲ್ತೊಂದುಲ್ಲೆ ಪೂರ ದೀತೆ ಗೋಂಕು ಪೂರ ಮೂರ್ದು ದೀತೆ ಇತ್ತೆ ಗೋಂಕುದ ಅಡ್ಡೆ ರೆಡಿ ಮಲ್ಪುಗ ಗಂಟೆ ಏಲ ಆಂಡ್ ಬೊಲ್ಪುಗು ಚಾಕ್ ಮಲ್ಪುಗ ತೂಲೆ ಎಂಚಿನ ಪೂರ ಉಂಡು ತೋಜ್ಪಾವೆ ನಿಕ್ಲೆಗ್ ರಡ್ಡ್ ಸರ್ತಿ ಕಡೆಕ್ಕ ಒಂತೆ ಅರಿ ಪಾಡ್ದನ್ ರಡ್ಡೇ ಪಾವು ಅರಿ ಪಾಡ್ದನ್ ನಿಕುಲ ಟ್ರೈ ಮಲ್ಪುಲೆ ಗೋಂಕುದ ಸೀಸನ್ ಇತ್ತೆ ಗೋಂಕುದ ಅಡ್ಡೆ ಮಲ್ಪರೆ ಗೋಂಕು ಒಂತೆ ಜಿಂಜನೆ ಪಾಡ್ಲೆ ಎಡ್ಡೆ ಕನೇರುಗ್ ಒಂಚೂರು ತಾರಾಯಿ ಉಂಡು ಒಂದು ಐದು ತಾರಾಯಿ ಅರ್ಧ ಗಡಿ ತಾರಾಯಿ ಪಾಡುಗ ನೆಕ್ಕ್ ಒಂಚೂರು ನನ ಉಪ್ಪು ಪಾಡ್ದು ಸಣ್ಣ ಕಡೆಕ್ಕ ರೊಟ್ಟಿ ಮಲ್ಪುಗ ಉಪ್ಪು ಪಾಡುಗ ನೈಸ್ ಕಡೆಯೋಡು ಇಜ್ಜಿಂಡ ರೊಟ್ಟಿ ಮಲ್ಪರೆ ಆಪುಜಿ ತೂಲೆ ನೈಸ್ ಆಂಡ್ ತೂಲೆ ಇಂಚ ನೈಸ್ ಆವೊಡು ಒಂಚೂರು ನೀರು ಮೈಪೊಡು ಒಂತೆ ಬೊಕ್ಕ ಮೈಪುಗ ನನೊರ ತಾರಾಯಿ ಪಾಡ್ದು ಒಟ್ಟಿಗೆ ಕಡೆಕ ತೂಲೆ ಅರ್ಧ ಸೇರು ಅರಿ ಪಾಂಡಲ ಮೂಜಿ ಸರ್ತಿ ಕಡೆಯೋಡು ಆಪುಂಡು ಒರನೆ ಕಡೆಯರೆ ಆಪುಜಿ ಅಂಚ ತಾರಾಯಿ ಪಾಡ್ಗ ಟೇಸ್ಟ್ ಆಪುಂಡು ಬೆಲ್ಲ ಪೂರ ಪಾಡ್ರೆ ಬೋಡ್ಚಿ ಬೆಲ್ಲ ಪಾಡ್ಕೊಂಡ ಪಾಡ್ಲೆ ನಿಕುಲು ಮಲ್ಪೊಡ ಚೀಪೆ ಓಡ್ ಬೆಲ್ಲ ಪಾಡ್ಲೆ ಎಡ್ಡೆ ಆಪುಂಡು ಆಂಡ್ ತೂಲೆ ಮೂಜಿ ಸರ್ತಿ ಕಡ್ಡೇಯನ ಅರ್ಧ ಸೇರು ಅರಿ ರಡ್ಡೇ ಪಾವು ಅರಿ ಪಾಡ್ದು ನಾಂಡಲ ಮೂಜಿ ಸರ್ತಿ ಕಡ್ಡೇಯ ನೈಸ್ ಕಡೆಯೋಡು ನೈಸ್ ಕಡೆಯಿಂದ ಮಾತ್ರ ರೊಟ್ಟಿ ಮಲ್ಪರೆ ಆಪುನು ನೆನ್ ನೈಸ್ ಕಡೆಯೋಡು ನಮ ಗಟ್ಟಿಲ ಮಲ್ಪರೆ ಆಪುಂಡು ಎಂಚಿನಲ ಮಲ್ಪೊಲಿ ಕಡೆದಿದ್ದು ಇಡ್ಲಿ ಮಲ್ಪರ್ಲ ಆಪುಂಡು ಯಾ ಮಲ್ತಿಜ್ಜಿ ದುಂಬ್ಯಾನ್ ದೋಸೆ ಪೂರ ರೊಟ್ಟಿ ಪೂರ ಮಲ್ಪೆದೆ ಅದಕ್ಕೋಸ್ಕರ ಫಸ್ಟ್ ಟೈಮ್ ಅದು ಯಾನ್ ಇಡ್ಲಿ ಪೂರ ಮಲ್ಪರೆ ಪೋಯಿಜಿ. ಉಪ್ಪು ಪಾಡ್ಲೆ ತಾರಾಯಿಲ ಪಾಡೊಡು ಬೆಲ್ಲ ಮಾತ್ರ ಪಾಡ್ದಿಜ್ಜಿ. ಕಲ್ಲರ್ ತೂಲೆ ಸೋಕಾತುಂಡು ಸೂಪರ್ ಆತುಂಡು. ಸರಿ ಇಂದು ಕೈಲ್ಡ್ ಮಲ್ಪೊಡು ಪಂಡ ನಮ್ಮ ಉಪ್ಪು ಒರ ಸರಿ ಒರ ಮಾತ್ರೆ ಪಾಡಿಯ ಇಕ್. ಸೋಕಾಯಾಡ್ತೊಲ್ಲೆ ಬಾಯ್ ಮಸ್ತ್ ಸೋಕಾಪುಂಡು ರೊಟ್ಟಿ ಬಾರಿ ಸೋಕು ಮಸ್ತ್ ಸೋಕಾಪುಂಡು. ನಿಕುಲು ಟ್ರೈ ಮಲ್ಪುಲೆ. ಇತ್ತೆ ಈ ಗೋಂಕುದ ಸೀಸನ್ ಉಪ್ಪುನಾಗ ನೆತ್ತ ಗಂಗಸರ ದೆಪ್ಪಾರ್ಲ ಆಪುಂಡು ಇಗೆ ಟ್ರೈ ಮಲ್ಪುಲೆ. ಅಂಚ ಸೋಕಾಪುಂಡು ಮಸ್ತ್. ನಮ್ಮ ಬೊಲ್ಪುದ ಚಾಕ್ ರೊಟ್ಟಿ ಸೂಪರ್ ಆಪುಂಡು. ತಾರಾಯಿಲ ಒಂಚೂರು ಪಾಡ್ಲೆ ಬೆಲ್ಲ ಮಾತ್ರ ಪಾಡೊರ್ಚಿ. ಅಂಚ ಪನೊಂದು ತೂಕ ಲೈನ್ ರೊಟ್ಟಿ ಮಲ್ಪುಗ ಒಂಜಿ ಮೂಜಿ ನಾಲ್ ಮಲ್ಪುಗ ಯಾವ ಬೊಕ್ಕ ಬಂದ ಫ್ರಿಜ್ಡ್ ದೀವೊಲಿ. ಯಾನ್ ಮಗಾಲ್ ಬರ್ಪೋಲು ಒಂದು ಲೆಕ್ಕ ಪಾಡ್ದಿತ್ತೆ. ಆಲ್ ಇನಿ ಪಿದಾರ್ದ್ ಎಲ್ಲೆ ಬೊಲ್ಪು ಬರ್ಪೊಲಿಗೆ ಅಲೆಗಲ್ ಫ್ರಿಜ್ಡ್ ಬಂದದಿಂದ ಅಕಲೆಗ್ಲ ಅಲೆಗ್ಲ ಎಲ್ಲ ಮಲ್ತ್ ಕೊರ್ರೆ ಆಪುಂಡು. ದಾಲ ಆಪುಜಿ ಅಂಚ ತೂಲೆ ರೊಟ್ಟಿ ಮಲ್ಪುವೆ ಸೋಕಾಪುಂಡು ತೂಲೆ. ನಿಕುಲ ಟ್ರೈ ಮಲ್ಪುಲೆ ಫ್ರೆಂಡ್ಸ್, ಮಲ್ಪುಲೆ ಎಡ್ಡೆ ಜೋಕ್ಲೆಗ್ ಪೂರ ಕೊರ್ಲೆ. ದಾಯೆ ಪಂಡ ಕಣ್ಣೀರ್ ಇತ್ತಿನೆಡ್ದಾದ್ರ ಜೋಕ್ಲೆಗ್ಲ ಎಡ್ಡೆ ಮಸ್ತ್ ತಿಂದಂಡ ಗೋಂಕು ತಿಂಡ್ರೆ ಆಪುಜಿ ರೊಟ್ಟಿ ತಿಂದಂಡ ಎಡ್ಡೆ ಮಸ್ತ್. ದೋಸೆ ಒವ್ಲ ಮಲ್ಪರೆ ಆಪುಂಡು ಗಟ್ಟಿ ಪೂರ ಗಟ್ಟಿ ಮಲ್ತಡ್ಡ ಪೆಲಕಾಯ್ದ ಗಟ್ಟಿದ ಲೆಕ್ಕನೆ ಆಪುಂಡು. ಒಂಚೂರು ಚೀಪೆ ಪಾಡಿ ಅಡ್ಡ ಆಂಡ್ ಬಾರಿ ಶೋಕ ಆಪುಂಡು ಸೂಪರ್ ಆಪುಂಡು. ತೂಲೆ ಸೋಕಾಯುಂಡು ತೂಲೆ ಮಸ್ತ್ ಸೋಕಾಯುಂಡು. ಅನೊಂದು ತೆಲುಪು ಮಲ್ಪರೆ ಆಪುಂಡು ತೂಕ ಮಸ್ತ್ ಒಂತೆ ಬಂದ ಪಾಡುಗ. ಬೇತಲ ತೆಲುಪು ಮಲ್ಪರೆ ಆಪುಂಡು ತೂಲೆ ಮಸ್ತ್ ತೆಲುವು ಆಂಡ್ ಉಂದು. ಆಂಡ ಶೋಕು ರೊಟ್ಟಿದ ಲೆಕ್ಕನೆ ಆಂಡ್. ಒಂತೆ ಅವು ಬಂದೊಂತೆ ಪಾಡ್ನೆಚ್ಚಾಂಡ್ ಆಂಡಲ ಆತ್ ಉಂದು ಆಯಿಜಿ. ಉಂದು ತೂಲೆ ಮಸ್ತ್ ತೆಲುಪು ಆಪುಂಡು. ತೂಲೆ ಕಾಯಿಂಡು ತೂಲೆ ಸೋಕು ಕುಡೊಂಜಿಲ ಸೋಕು ಕಾಯಿಂಡು ತೆಲುಪಾಂಡ್ ಮಸ್ತ್. ಮಸ್ತ್ ತೆಲುಪಾಂಡ್ ತೂಲೆ ಕುಡೊಂಜಿ ಆಂಡ್ ರೊಟ್ಟಿ. ಸೋಕ ಅಂತೊಲೆ ಅಡ್ಡಿಲ್ಲ ದಾಲ ಕರಂಚು ತೋಲೆ ಶೋಕ ಆಪುಂಡು ಎಂಚಾಂಡ್ ತೋಲೆ ಗೋಂಕುದ ರೊಟ್ಟಿ ಭಾರಿ ಶೋಕ ಆಂಡ್ ತೋಲೆ ಎಂಚಾಂಡ್ ತೋಲೆ ಶೋಕ ಆಂಡ್ ಅಡಿಲ ದಾಲ ಕಾಯ್ದಿಜ್ಜಿ ಇಂದು ಕರಿಂಚಿದಿಜ್ಜಿ ಒಂಚೂರು ಮಸ್ತ್ ಡ್ರೈ ಆಪುಂಡು ಮಾತ್ರೆ ಕರಿಂಚುಜಿ ದಾಯ ಪಂಡ ನಮ ಎಣ್ಣೆ ಪಾಡುಜಾತೆ ಅಂಚ ಈ ಗೋಧಿದ ರೊಟ್ಟಿದ ಲೆಕ್ಕ ಕಲ್ಲರ್ ಬರ್ಪುಂಡು ಭಾರಿ ಶೋಕ ಆಪುಂಡು ಮಸ್ತ್ ಶೋಕ ಆಪುಂಡು ನಿಕುಲು ಟ್ರೈ ಮಲ್ತ್ ತೂಲೆ ಕಮ್ಮೆನಾಲ ಪೂರ ಪೆಲಕಾಯ್ದ ಕಟ್ಟಿದ ಲೆಕ್ಕ ಆಪುಂಡು ಎಂಕ್ ಕಮೆಂಟ್ ಪಾಡ್ಲೆ ರಂಡಲ್ ನಿಕುಲು ಸರಾಗ್ ಪಂಡ ಇತ್ತ ನಮಕ್ ಗೋಂಕುದ ಸೀಸನ್ ದಪ್ಪ ಗೋಂಕುದ ಅಡ್ಡೆ ಮಲ್ಪುವರ ಅಂದ್ ಅಂಚ ಓಕೆ ಇಂದು ಈ ವಿಡಿಯೋ ಇಷ್ಟ ಆದಿಪ್ಪುಂದೆನ್ನುವೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಮಸ್ತ್ ಲೈಕ್ ಮಲ್ಪುಲೆ ಲೈಕ್ ಕಮ್ಮಿ ಆಪುಂಡು ಫ್ರೆಂಡ್ಸ್ ಬೊಕ್ಕ ಕಮೆಂಟ್ ಕೂಡ ಮಲ್ಪುಲೆ ಬೊಕ್ಕ ಫಸ್ಟ್ ಟೈಮ್ ನಲಿನ್ ಯೂಟ್ಯೂಬ್ ಚಾನಲ್ ಏರ್ ಪೂರ ತೂವೊಂದುಲ್ಲಾರ ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ತುದು ಬೊಕ್ಕ ಲೈಕ್ ಕೊರ್ಲೆ ತೂಲೆ ಏತ್ ಕಟ್ ಏತ್ ದೋಸೆ ಉಂಡು ನಾಲ್ ಐನ್ ದೋಸೆ ಮಲ್ತೆ. ಬಾರಿ ಸೋಕಾತುಂಡು ಫ್ರೆಂಡ್ಸ್ ನಿಕುಲು ಟ್ರೈ ಮಲ್ಪುಲೆ ಮಸ್ತ್ ಸೋಕಾತುಂಡು ಏತಲ ತಿನ್ನೊಲಿ ತೂಲೆ ಸೂಪರ್ ಆತು ನುಂಗೇಲ್ ಮೀನ್ದ ಕಜಿಪು ಬೊಕ್ಕ ಎಡ್ಡೆ ಆಪುಂಡು ನುಂಗೇಲ್ ಮೀನ್ಲ ಕುಕ್ಕುಲ ಕಜಿಪು ಮಲ್ತಿತ್ತೆ ಕೋಡೆ ಐಟ್ ಎಡ್ಡೆ ತಿನ್ನೊಂದುಲ್ಲ. ಕರು ಅನ್ಪುಂಡು ಸೂಪರ್ ಆಪುಂಡು. ಬಾಳೆಹಣ್ಣು ಕುಕ್ಕುಲ ನುಂಗೇಲ್ ಮೀನ್ಲ ಕಜಿಪು ಮಲ್ದೆ ಕೋಡೆ ಭಾರಿ ಶೋಕ ಆತು ತೂಲೆ ಎಂಕ್ಲೆನ ಮಲ್ಪ ಕುಕ್ಕು ಪರ್ನೊಂದು ಇತ್ತೆ ನಾಲ್ ನುಂಗೇಲ್ ಮೀನು ಪಾಡ್ದೆ ಭಾರಿ ಶೋಕ ಆತುಂಡು. ಬಾಯ್ ಫ್ರೆಂಡ್ಸ್ ಓಕೆ ಈ ವಿಡಿಯೋ ನಿಕ್ಲೆಗ್ ಮಸ್ತ್ ಇಷ್ಟ ಆದಿಪ್ಪು ನೆನ್ವೆ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಫಸ್ಟ್ ಟೈಮ್ ನಲಿನ್ ಯೂಟ್ಯೂಬ್ ಚಾನಲ್ ಏರ್ ತೂವೊಂದುಲ್ಲ ಅಕ್ಕೊಂದು ಸಬ್ಸ್ಕ್ರೈಬ್ ಮಲ್ತುದು ವಿಡಿಯೋ ತೂಲೆ ಪನೊಂದುಲ್ಲೆ ಪ್ಲೀಸ್ ಎಂಕ್ ವ್ಯೂವರ್ಸ್ ನಕುಲು ಮಸ್ತ್ ಕಮ್ಮಿ ಉಲ್ಲೆರ್ ಅಂಚ ವ್ಯೂವರ್ಸ್ ನಕುಲು ಒಂತೆ ಜಾಸ್ತಿ ಆಯೆರ್ಂದಾಂಡ ಒಂಜಿ ವಿಡಿಯೋ ಪಾಡ್ದಿನ ಒಂದು ನಾಲೈನ್ ಸಾರ ಜನ ಆಂಡಲ ತೂಯೆರ್ಂದಾಂಡ ವಾರಗೊಂಜಿ ರಡ್ಡ್ ಸರ್ತಿ ಆಂಡಲ ವೀಡಿಯೋ ಪಾಡ್ಗಂದ ಆಪುಂಡು ಅಂಚಾದ್ ಕಮ್ಮಿ ತೂಯೆರ್ಂಡ ಸಯ್ಯಡ್ ಏರ್ ತೂಪುನಕ್ಲು ಇಜ್ಜಾತ ಒಂಜಿ ಸಯ ಪಾವರಂಡಲ ಪಾಡ್ಗಂದ ಆಪುಂಡು. ಪ್ಲೀಸ್ ನಿಕ್ಲ್ನ ಸಪೋರ್ಟ್ ಮುಖ್ಯ ಎಂಕ್ ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ. ಬೊಕ್ಕ ಗೋಂಕುದ ಅಡ್ಡೆ ಇತ್ತೆ ಗೋಂಕುದ ಸೀಸನ್ ಆಯಿನೆರ್ದಾದ್ರ ಗೋಂಕುದ ಅಡ್ಡೆ ನಿಕುಲ್ಲ ಟ್ರೈ ಮಲ್ಪುಲೆ ಮಲ್ಪರೆ ಅಂಚಾದಿಪ್ಪುನಗ. ನನೊಂಜಿ ವಿಡಿಯೋದ ಒಟ್ಟಿಗೆ ತಿಕ್ಕುವೆ ಫ್ರೆಂಡ್ಸ್, ಬಾಯ್. ಇಂಚೆನೆ ಎನ್ನ ಮಿತ್ತ್ ನಿಕ್ಲೆಗ್ ಇಂಚೆನೆ ಪ್ರೀತಿ ಇಪ್ಪಡ್ ಫ್ರೆಂಡ್ಸ್. Bye friends.